ಭಾರಿ ಶೋಕದ ಕವಳೆ ದುರ್ಗ ಟ್ರೆಕ್ಕಿಂಗ್ ಆದ ಎಂಕ್ಲು ಮುಲ್ತುರ್ದು ನಾನು 38 ಕಿಲೋಮೀಟರ್ ಉಪ್ಪುನ ಕುಂದಾದ್ರಿ ಬೆಟ್ಟಕ್ಕೆ ಪೋಂದಿಲ್ಲ. ಶಿವಮೊಗ್ಗ ಬೊಕ ತೀರ್ಥಹಳ್ಳಿ ನಡುಡು ಗುಡ್ಡಿಕೇರಿ ಬಂದು ಒಂದು 3 ತಿಂಗಳು ಅಲ್ತಿರ್ದು ಕುಂದಾದ್ರಿ 1 ಕಿಲೋಮೀಟರ್ ದೂರ ಉಂಟು. ಬೊಕ ನಮ್ಮ ಕುಡ್ಲಡ್ದು 114 ಕಿಲೋಮೀಟರ್ ದೂರ ಉಂಡು. ಕುಂದಾದ್ರಿ ಬೆಟ್ಟ ಪೋಪುನ ದ್ವಾರದಲ್ಪ ಚಾಪರ್ದು ಮುಲ್ತು ಪಿದಾಡಿಯ ಐಟ್ ಬೊಕ್ಕ ನಮ್ಮ ಮುಲ್ತುರ್ದು ಪಿದಾಡಿನ ಟೈಮ್ಡು ದ್ವಾರದ ಫೋಟೋ ಎತ್ತೊಂದಿತ್ತ ಅಂಚ ಯಾನ್ ಚೂರು ಪಿರೋಬೂರಿಯೆ ಕುಂದಾದ್ರಿ ಬೆಟ್ಟ ಉಂಡದೆ ಕಂಪ್ಲೀಟ್ ಡೆನ್ಸ್ ಫಾರೆಸ್ಟ್ ಕವರ್ ಆದು ಉಂಡು. ಫುಲ್ಲು ಸುತ್ತಲ ಮರ ಮಾತ್ರ ಉಂಡು. ಬೊಕ್ಕ ಈ ಕಾಣದ ಪೊರ್ತು ಫುಲ್ಲು ಮಿಸ್ಟ್ ನಾನು ಎಂಕ್ಲು ಪೋಪುನ ಮಧ್ಯಾಹ್ನ ದಾಲ ಅಂಚಿನ ದಾಲ ಸಮಸ್ಯೆ ಇಜ್ಜಾಂಡ್. ಐಟ್ ಒಂಜಿ ದಾದಾಪುಂಡು ಪಂಡ ಆ ಬೆಟ್ಟಗ್ ಮಿತ್ತು ಪೋನಾಗ ಒಂಜಿ ವೈಲ್ಡ್ ಗೋರ್ ಕಾಟಿ ನಮಕ್ ಉಂಡ ಎಂಕ್ ಯಾನ್ ತೂದುಪ್ಪುಜಿ ಎದುರು ಇತ್ತಿನಾಗ ರಡ್ಜನ್ಲ ತೂದುಪ್ಪೇರು ಅಕ್ಲ ಕೆಮರಾಗ ರೆಕಾರ್ಡ್ ಆದುಪ್ಪುಜಿ ದಯಪಂಡ ಕೆಮರನ್ನು ಕಂಪ್ಲೀಟ್ ತಿರ್ಗಾದಿತ್ತೇರು ಪಂಡ ಪಿರೋದ ವ್ಯೂ ಎಂಕ್ಲು ಬರ್ಪುನ ರೆಕಾರ್ಡ್ ಮಲ್ಪುಗ ಬಂದು ಆಲ್ಮೋಸ್ಟ್ ಕವರ್ ಆಯ ಆಂಡಲ ಎಂಕವು ಎನ್ನರ ಕೆಮರಾಗ ತಿಕ್ಕುದಿಜಿ ಯಾನ್ ಮುಕುಲ್ದಾಯಿಗ್ ಸ್ಲೋ ಮಂತೇರು ಬಂದು ಹೊರ ಯೋಚನೆ ಮಾಡ್ತೆ ಪಂಡ ದಾದಾಂಡ ಗೊತ್ತಾಯ್ಜಿ ಎಂಕ್ ಬೊಕ್ಕ ಮಿತ್ತುಡು ಪೋನಾಗ ಇಂಚೆ ಪಂಡ ವೈಲ್ಡ್ ಗೋರ್ ಅವಲ ಎಂಕ್ ಅಪ್ಪ ಆ ಮೂಮೆಂಟ್ ಹಿಡ್ಕೊ ಗೊತ್ತಾದಜಿ ಬೊಕ್ಕ ಕ್ಯಾಮರಾ ತೂನಾಗ ಬೊಕ್ಕ ಪನ್ನಾಗ ಅಂದಾಜಿ ಅನ್ಪಂಡ ರೆಕಾರ್ಡ್ ಆದಿತ್ತಂದು ವಾಯ್ಸ್ ಮಾತ್ರ ಅವು ಕಾಟು ಬೇಯ್ಚಿ ಅಂಚೆ ಅದು ಅವು ರೆಕಾರ್ಡ್ ಆತಜಿ. ಈ ವೈಲ್ಡ್ ಗೋರು ಪಂಡ ಚೂರು ಜಸ್ಟ್ ಮಿಸ್ ಆಯ್ನ ಅಕ್ಲಿ ಪಂಡ ಅಕ್ಲು ಪನ್ಪು ಲೆಕ್ಕೋಡು ಇಂಜಿನಾತು ಪಂಡ ಮೊಕ್ಲೇನು ತೂದು ಆ್ಯಕ್ಚುಲಿ ಅಟ್ಯಾಕ್ ಮಲ್ಪೆ ಬರ್ಪುನಲ ಪಿರೋಡು ಕೂಡ ರಡ್ಡು ಗಾಡಿ ಬರ್ಪುನ ತೂದು ಪೋಡಿದು ಪಿರೋ ಪೋಡಿಗೆ ಮತ್ತು ಪಂಡ ಎಂಕ್ ಮಿತ್ತು ಪೋಯ್ ಬೊಕ್ಕನೆ ಗೊತ್ತಾಯ್ನ ಐದು ತುಂಬ ಪನ್ನಲ ಹೆಂಗೆ ಅರ್ಥ ಆಯ್ಜಿ ಅವರೇ ಪೋನಾಗ. ಈ ಕುಂದಾದ್ರಿ ವಿಡಿಯೋದ ಫಸ್ಟ್ ವಿಡಿಯೋ ತೂದು ಎನ್ನ ಫ್ರೆಂಡ್ ಕಲ್ತ ಸ್ಥಳೀಯರ ಎನ್ನ ಸಂಜುಬಾಯಿ ದಾದ ಪನ್ಪೇರು ಪಂಡ ಐಕೊಂಜಿ ವರ್ಷ ಗೋರ ಐಕೊಂಜಿ ಕೆಬಿ ಬೇನೆಲ್ಲಕ ಬರ್ಪುನಿಗೆ ಆ ಟೈಮ್ ನಮ್ಮ ಒಂಜೇಳಿ ಎದುರು ತಿಕ್ಕಡ ನಮ್ಮ ಕಂಪ್ಲೀಟ್ ಅವು ಅಟ್ಯಾಕ್ ಮಲ್ಪಂದೆ ಬುಡ್ಪುನೆ ಇಚ್ಚಿಗೆ ಅಂಚೆ ಅವಿನ ಕೇಂದ್ರ ಮಸ್ತ್ ಪೋಡಿಗೆಲ್ಲಾಂಡು ನನ್ನ ದೇವ್ರದಾಯ್ತು ದಾಲ ಒಂಜಿ ಅಂಚಿನ ಒಂಜಿ ದಾಲ ಆವಂದೆ ಎಂಕ್ಲ ಒಂಜಿ ಅಲ್ತು ಸೇಫ್ ಅದು ಮಿತ್ತು ಗುಡ್ಡೆ ಪೋಯ ಅವು ಕೆಲವು ವಿಷಯ ನಮಕ್ ಲೋಕಲ್ ಹೆಚ್ಚು ವಿಷಯ ಗೊತ್ತು ಪಣ ಇಂಚಿನ ಕಾಡ್ದ ಪ್ರಾಣಿದ ಬಗ್ಗೆ ಕಂಪ್ಲೀಟ್ ಮಾಹಿತಿ ಆಗ್ಲಿಕ್ಕೆ ಈ ಕುಂದಾದ್ರಿ ಬೆಟ್ಟನು ಭೂಲೋಕ ಸ್ವರ್ಗ ಅಂತ ಬಂತೇರು ಬೊಕ್ಕ ಒಂದು ಕುಂದಾದ್ರಿ ಬೆಟ್ಟ ಉದರ್ ಬರ್ತೀನಿ ಆಚಾರ್ಯ ಕುಂದ ಸ್ವಾಮಿಲು ಇತ್ತೇರಿಗೆ ಆರ್ನ ಪುದರ್ನು ಈ ಕುಂದಾದ್ರಿ ಬಂದು ಕ್ರಮೇಣ ಕುಂದಾದ್ರಿ ಬಂದು ಬೆಟ್ಟ ಪುದರ ಕುಂದಾದ್ರಿ ಬೆಟ್ಟದ ವಿಶೇಷ ಒಂದು 3200 ಫೀಟ್ ಸಮುದ್ರ ಮಟ್ಟದ ಎತ್ತರ ಉಂಡು. ಬೊಕ್ಕ ಒಂದು ಏಕಶಿಲಾ ಕಲ್ಲುಡು ಇತ್ತಿಲಕ ತೋಜುಲು. ಬೊಕ್ಕ ಪುಣ್ಣಿಮೆ ದಿನ ತಾನಿ ಸೂರ್ಯೋದಯದ ಒಟ್ಟಿಗೆ ಚಂದ್ರಾಸ್ತಮಾನಲ ಒಟ್ಟಿಗೆ ತೂಪುನ ಒಂದು ವಿಶೇಷ ಅನುಭವ ಮೂಲ ಆಪುಂಡಿಗೆ. ಈ ಕುಂದಾದ್ರಿ ಬೆಟ್ಟನು ಭೂಲೋಕ ಸ್ವರ್ಗ ಅಂತ ಬಂತೇರು ಬೊಕ್ಕ ಒಂದು ಕುಂದಾದ್ರಿ ಬೆಟ್ಟ ಮುಲ್ಪಡ್ದು ವಾರಾಯಿ ನದಿ ಬೊಕ್ಕ ಕಂಗದ ತೋಟ ಅವು ಮತ್ತು ಪೂರ ಕಾಡು ಪೂರ ತೋಜುನು.
ಐಕ್ಯದ ರೆಡ್ ಬುಲ್ ದಕ್ಲೆ ಐಕ್ ಆಯ್ತಾ ಮಾಡ್ತೀನಿ ಆಯ್ತಾ ಸಿಂಗ್ ಓ ಚೂಬು ಚೂಬು ಸತ್ಯ ಎನ್ನ ಒಂಜಿ ಬಂಜಿದ ತುಮಲ್ಲ ಸೀದಾ ಪೊಗ್ಗುಂಡುಲೇ ಬೈಕ್ ಮೇಲೆ ಕುತ್ಕೊಂಡ್ರೆ ಬೈಕ್ ಚಕ್ಕ ಬೈಕ್ ಫುಟ್ಬಾಲ್ ಕರೆಕ್ಟು. ಕುಂದಾದ್ರಿ ಬೆಟ್ಟ ಕುಡ್ಲರ್ದು 146 ಕಿಲೋಮೀಟರ್ ಉಂಡು. ಶಿವಮೊಗ್ಗದ್ದು 93 ಕಿಲೋಮೀಟರ್ 93. ಕುಂದಾದ್ರಿ ಬೆಟ್ಟಡು ಜೈನ ಟೆಂಪಲ್ ಉಂಡು. ಪಾಶುನಾಥ ತೀರ್ಥಂಕರ ಬಸದಿ ಉಂಡು. ಪಕ್ಕ ಮೂಲು ರಡ್ಡ್ ಕೆರೆ ಉಂಡು. ಒಂಜಿ ಪಾಪ ವಿಮೋಚನ ಕೆರೆ ಬೊಕ್ಕ ಒಂಜಿ ತಾವರೆ ಕೆರೆ. ಆ ಟೈಮ್ ಪೋರ ಇಂಗ್ಲಿ ಟೈಮ್ ತಿಕ್ಕುದಿಜಿ ಇಂಕ್ಲೆಗ್ ಮುಲ್ಪ ಪೋನಾಗನೆ ದೇವರನ್ನ ದರ್ಶನ ಒಟ್ಟಿಗೆ ಪೂಜೆದ ಟೈಮ್ ಅದು ಅಂಚದ ಇಂಕ್ಲನ ಒಂಜಿ ಎಂಟಾನಗನೆ ದೇವರನ್ನ ಪೂಜೆ ಆಪುನ ಬಾರಿ ಒಂಜಿ ಇಂಕ್ಲೆಗ್ ಒಂಜಿ ಆಶ್ಚರ್ಯ ಉಂಡು. ಪಂಡ ತಿರ್ತು ಇಂಚ ವೈಲ್ಡ್ ಬೋರ್ಲ ಎಟಕ್ ಆಪುನಲ ತತ್ತನ ದೇವರ ದಯಟ್ ಇಂಕ್ಲ ಒಂಜಿ ಎಡ್ಡೆ ನೆಟ್ಟು ಓದು ಬೈತ ಬೋರುಂಡೆಚ್ಚ ಬರ್ಬೋದಾ? ಹಾಂ ನಿಯಂ ನುರಿವೆನ್ನನು ಕರುಣಿಸುದೇವ ನಿರ್ಮಲಂ ನಿರ್ಮಲೀಕರಂ ಪವಿತ್ರಂ ಪಾವನಾಶನಂ ವಿನೋದಕ್ಷಾಲಂ ಸಿದ್ಧಿಯೋಗಾದಿ ಸರ್ವವಿಘ್ನೋ ಪ್ರಶಾಂತಿಂ ಕುರು ಕುರು ಸ್ವಾಹ ತಿಸ್ರೀ ವನಿತಾ ಕುರೋದಿ ಪುಣ್ಯಾಮೃತ್ಪಾದಕ ನಾಗೇಂದ್ರಾದಿಂ ಶ್ರೀ ಚಕ್ರವರ್ತಿ ರಾಜಾಭಿಷೇಕೋದಕಾಯ ಸಮ್ಯಕ್ ದರ್ಶನ ಸಮೃದ್ಧಿ ಸಂಪಾದಕಗಳು ಅಷ್ಟೇ ಇದೆ ಸ್ತನ್ಯವಾದ ಪ್ರೇಕ್ಷಕರು स्वाहा भगवान श्री पार्श्वजी का शासन देवताया रणेंद्र शादी ला तटे वाला रे ला दे जाते ಯಾವ ಊರಿನಿಂದ ನಮ್ಮದು ಮಂಗಳೂರು ಕುಡ್ಲ ಒಳ್ಳೆ ಗಳಿಗೆ ಬಂದಿದ್ದಾರೆ ಪೂಜೆಗೆ. ಏಕಶಿಲಾ ವಿಗ್ರಹ 2800 ವರ್ಷ ಇತಿಹಾಸದ 23ನೇ ತೀರ್ಥಂಕರ ಭಗವಾನ್ ಪಾರ್ಶ್ವನಾಥ ಸ್ವಾಮಿ ಚಿಕ್ಕದು ಪದ್ಮಾವತಿ ದೇವಿ ಮೂರ್ತಿದೆ. ಜಿನಮಂದಿರ 3000 ವರ್ಷ ಹಳೆಯ ಕಾಲದ ದೇವಸ್ಥಾನ. ಇದು ಎತ್ತರದಲ್ಲಿ ಸಮುದ್ರ ಮಟ್ಟದಿಂದ 3500 ಅಡಿ ಹೈಟ್ ಬರುತ್ತೆ. ಕರ್ನಾಟಕದಲ್ಲಿ 2ನೇ ಸ್ಥಾನವಾಗಿರುತ್ತೆ. ಸೂರ್ಯೋದಯ ಸೂರ್ಯನ ಪ್ರಥಮ ಸ್ಥಾನ. ಪ್ರತಿನಿತ್ಯ ಸೂರ್ಯನ ಸ್ವಾಮಿ ಪಾದಕ್ಕೆ ಬೀಳ್ತಾರೆ. ಇದು ಶುದ್ಧ ಪೂರ್ವ ದಿಕ್ಕು. ಪೂರ್ವ ದಿಕ್ಕಿನಲ್ಲಿ ಉದಾನ ದಿಕ್ಕಿನ ಭಗವಂತನ ಪಾದ ಸ್ಪರ್ಶ ಆಗುತ್ತೆ. ವರ್ಷಕ್ಕೊಮ್ಮೆ ವಾರ್ಷಿಕ ಜಾತ್ರೆ ವಿಶೇಷ ಪೂಜೆ ಒಂದು 3000 ಜನ ಸೇರ್ತಾರೆ. ಶ್ರೀ ಹುಂಬುಚ ಜೈನ ಮಠದ ವತಿಯಿಂದ ಇದ್ರ ಖರ್ಚು ವೆಚ್ಚಗಳನ್ನು ನೋಡ್ಕೊಳ್ತಾರೆ. ಅವರ ಅಂಟಲ್ ಕುಂದಾದ್ರಿ ವಾರಂಗ ಹಟ್ಟಿಯಂಗಡಿ ಡೆಲ್ಲಿ ಮಲಯಾದ್ರಿ ಸಾಗರ ಶಿವಮೊಗ್ಗ ಕಾಲ್ಕಳದ ಹಿರಿಯಂಗಡಿ ಬಸದಿ 10 ಕ್ಷೇತ್ರಗಳು ಹುಂಚ ಕಂಟ್ರೋಲ್ ಬರುತ್ತೆ. 2 ಇಯರ್ ಬ್ಯಾಕ್ ರಿನಿವೇಷನ್ ಈ ಗ್ರಾನೈಟ್ ಟೈಲ್ಸ್ ಪೇಂಟಿಂಗು ಕಂಪೌಂಡು ಸ್ವಾಮಿಗೆ ವಜ್ರಲೇಪನೆಲ್ಲ ರಿಸೆಂಟ್ ಮಾಡ್ತಾರೆ. ಇದು ದೀನ ಭಗವಂತರು ಹಾಗೆ ದೇವಸ್ಥಾನ ಇದೆಲ್ಲ ಕ್ರಿಸ್ತಪೂರ್ವತೆ ನಿಮಗೆ. ಕೆರೆನು 106 ಅಡಿ ಆಳ ಇದೆ. ಸದಾಕಾಲ ನೀರುತ್ತೆ. ಇತಿಹಾಸ ತುಂಬಿ ಎಲ್ಲ ಬತ್ತಿಯೋಗಲ್ಲ. ಪಾಪಿ ಮೋಚನ ಸರೋವರ ಅಂತ 106 ಅಡಿ ಆಳ ಇದೆ. ಸದಾಕಾಲ ನೀರಿರುತ್ತೆ. ಚಿಕ್ಕದು ನಾಗ ಸರೋವರ 18 ಫುಟ್ ಆಳ ಇದೆ. ಅದು ನೀರಿರುತ್ತೆ. ಇನ್ನೊಂದು ಕೆಳಗಡೆ ತಾವರೆಗಳ 10 ಫುಟ್ ನೀರುತ್ತೆ. ಅದು ಸಮ್ಮರ್ಲಿ ಡ್ರೈ ಆಗುತ್ತೆ. ಈ ಕೊಳದ ನೀರನ್ನೇ ನಾವು ಭಗವಂತರಿಗೆ ಅಭಿಷೇಕ ಮಾಡಿಗೆ ದಿನನಿತ್ಯ ತಂದು ನೀರನ್ನು ಸೋಸಿ ತಂದು ಅಭಿಷೇಕ ಮಾಡಿ ಭಗವಂತರಿಗೆ ಗಂಧೋದಕ ಜನರಿಗೆ ಬಂದಂತ ಏನು ಭಗವಂತರಿಗೆ ಅಭಿಷೇಕ ಆಗಿದ್ದು ಜನರಿಗೆ ಗಂಧೋದಕ ಅಂತ ಪ್ರೇಕ್ಷಣೆ ಮಾಡಿದ್ದೀವಿ. ಶುದ್ಧ ಜಲವನ್ನು ತೀರ್ಥ ಅಂತ ಕೊಡ್ತೀವಿ. ಅದು ಶುದ್ಧ ಪಾಪ ವಿಮೋಚನ ಸರೋವರ ಅಂತಾನೆ ವರದಾನ ಇರ್ತಾರೆ. ಅದೆಲ್ಲ ಕ್ರಿಸ್ತಪೂರ್ವದಿದೆ. ಒಂದೀಗ ಮೇಂಟೆನೆನ್ಸ್ ಅಷ್ಟೇ. ನಾವು ದಿಗಂಬರ ಜೈನಲ್ಲಿ ಪುರೋಹಿತರಾಗಿದ್ದು ನಂದು ವಾಸ ಹಿಂದೆ ಇಲ್ಲೇ ಇದ್ದು ಬೆಟ್ಟದ ಮೇಲೆ. ಈಗ ವಾಸ ಕೆಳಗೆ ಹೋಗಿ ಹಿಂದೆ ನಡ್ಕೊ ಬರ್ದಿವಿ ಬೈಕ್ ಬಂದು ಇದು ಕೆಳಗಡೆ ತಗ್ಗಿ ಬಗ್ಗಿ ಇರಬೇಕು ಅಂತ. ತಗ್ಗಿ ಬಗ್ಗಿ ಇರಬೇಕು, ತಲೆಬಾಗಿ ಬರಬೇಕು, ತಲೆಬಾಗಿ ನಡಿಬೇಕು, ಶಿರವಾಗಿ ಇರಬೇಕು. ಭಗವಂತನ ಎದುರುಗಡೆ ಎಲ್ಲರೂ ಚಿಕ್ಕವರೇ ಆಗಿರ್ತಾರೆ. ತಲೆಬಾಗಿ ಬಂದು ತಲೆಬಾಗಿ ನಡಿಬೇಕು. ಹಿಂದಿನ ಸಂಪ್ರದಾಯ ಏನಂದ್ರೆ ಹಿರಿಯವರಿಗೆ ತಗ್ಗಿ ಬಗ್ಗಿ ನಡೀರಿ, ಗೌರವವನ್ನು ಕೊಡ್ಲಿ, ಭಗವಂತ ದೊಡ್ಡವನು ಅವನ ಕೆಳಗಡೆ ಎಲ್ಲ ಶಿರವಾಗಿ ಬಂದು ಶರಣಾಗಲಿ ಅನ್ನೋ ಉದ್ದೇಶದಲ್ಲಿ ಮುನಿಗಳು ಸಮೇತ ಅವರು ದೇವರ ರೂಪದಲ್ಲಿ ಸಮೇತ ದಿಗಂಬರ ಮುನಿಗಳು ಸಮೇತ ಅವರು ಭಗವಂತರ ಕೆಳಗಡೆ ಶರಣಾಗಿ ಕಾಲಿಗಾಡಿ ಬಿದ್ದು ಅವರ
ಮುನಿಗಳ ಕಾಲಿಗೆ ನಾವು ನಮಸ್ಕಾರ ಮಾಡ್ತೀವಿ, ದೇವರ ಕಾಲಿಗೆ ಅವ್ರು ನಮಸ್ಕಾರ ಮಾಡ್ತೀವಿ. ನಿಮ್ಮ ಹೆಸರು? ಶಾಂತಿನಾಥ್. ತುಂಬ ಸಂತೋಷ. ನಿಧಾನ ಫೋಟೋ ತೆಗೋದು ನಿಧಾನ. ಭಾರಿ ಶೋಕದ ಪ್ಲೇಸ್ ನಿಖಿಲ್ ಜೀವನ ಹೊರಾಡಲು ಮತ್ತು ತೂಗೋಡೆ ಅಂಚಿನ ಒಂದು ಪ್ಲೇಸ್ ಒಂದು ಬೈಯದ ಕೊಡ್ತು ಬರೋದು ದಿನ ಕಾಂಡದ ಕೊಡ್ತೀವಿ ಇಂಥ ಟೈಮಿಂಗ್ಸ್ ಮತ್ತು ಚೇಂಜ್ ಆಗ್ತದೆ ಅಂತ ಇಂಕ್ಲು ಒಂದು 2018 పోతిన పండ దాదాపు పండ ఇంక్లు వీడియో మల్పున టైంలో ఎంచిన ఉప్పుడు అవేనే ఇంక్లు పనుపును ఐదు పక్క కాలక్రమేణ ప్రతి రూల్స్ రెగ్యులేషన్ ಮತ್ತು ಚೇಂಜ್ ಆವಂದೇ ಉಪ್ಪುಂಡು ಅವು ನಿಕ್ಲು ಆ ಟೈಮ್ ಫೋನಾಗ ಕೂಡ ಚೆಕ್ ಮಲ್ತೆ ಪೋಡಾಪುಂಡು ಅಂಡ್ ಇತ್ತು ಮೇನ್ ಚೇಂಜ್ ಆತಿನ ಬಂಡ ಮುಲ್ತ ಟೈಮಿಂಗ್ಸ್ ಅಂಚಾದು ಎನ್ನ ಒಂಜಿ ಪಾತ್ರದಾದ ಬಂಡ ಲಾಸ್ಟ್ದಾದ ಈ ಲೈಫ್ ಹೊರಾಂಡಲ್ಲ ಈ ಪ್ಲೇಸಿಗೆ ಬರ್ತದು ಇದೇನು ತೂವೋಡು ಈ ವಿಡಿಯೋನು ಮುಗಿಪುನ ಕೊಡ್ತಾಂಡು ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅನ್ನ ಲೈಕ್ ಮಲ್ಪಲೆ ಇಷ್ಟ ಆಯ್ಜಿನ ಡಿಸ್ಲೈಕ್ ಮಲ್ಪಲೆ ಅಂಜನ ಇಂಚನಲ್ಲ ಒಂಜಿ ಮಲ್ಪಲೆ ಓಕೆ ನೆಕ್ಸ್ಟ್ ವಿಡಿಯೋ ಕೂಡ ಒಂಜಿ ಬೇತೆ ಪ್ಲೇಸ್ ಇರ್ತಿಕ್ಕ ಓಕೆ ಬಾಯ್ ಟೇಕ್ ಕೇರ್.